ಮಾತೆರೆಗಳ ನಮಸ್ಕಾರ. ಇನಿ ಬಿದಡ್ದಿನಿ ಮಾಣೂರು ಶ್ರೀ ಸುಬ್ರಾಯ ದೇವಸ್ಥಾನಗ ಅಲ್ಪ ಬ್ರಹ್ಮಕಲಶ ಆವೊಂದುಂಡು ಐತೊಟ್ಟಿ ಒಂಜಿ ಆಟಲ ಉಂಡು ಯಕ್ಷಗುರು ಶ್ರೀ ರವಿ ಅಲುವರಾಯ ವರ್ಕಾಡಿ ಮೆರ್ನ ಸಾರಥ್ಯಡು ಸತ್ವ ಪರೀಕ್ಷೆ ಪಂಚ ಪ್ರಸಂಗ ಪಂಡ ಕೃಷ್ಣಾರ್ಜುನ ಕಾಳಗ ಇಡೆ ಬತ್ತಿ ಎತ್ತನಾಗ ಆಲ್ಮೋಸ್ಟ್ ಮಾತೆರ್ಲ ಆಲ್ರೆಡಿ ಮೇಕಪ್ ಮಲ್ತಿತ್ತೇರು ಮಾತೆರ್ಲ ತಯಾರಾವೊಂದಿತ್ತೇರು ಯಾನ್ಲನ ಮೇಕಪ್ ಮಲ್ಪೋಡು ಈ ಸ್ಟೇಜ್ ಇನ್ನಿತ್ತ ಕಾರ್ಯಕ್ರಮ ನಡಪುನಿ ಚೌಕು ಪೂಜೆ ಆವೊಂದುಂಡು ಎನ್ನನಿ ರಡ್ಡು ಪಾತ್ರ ಉಂಡು ಒಂಜಿ ಮಕರಂದ ಬೊಕೊಂಜಿ ದಾರುಕೆ ಮಾತೆರ್ಲ ಪಿದಡೊಂದುಲ್ಲೇರು ಡ್ರೆಸ್ ಮಾತ ಕಟ್ಟದ್ದು ಅಕ್ಲಗ್ಲ ತಯಾರಾವೊಂದುಲ್ಲೇರು ಅಕ್ಲಗ್ಲ ಪಾತ್ರಗೆ ಎನ್ನಲ ವೇಷ ಆಂಡು ನನ್ನ ರಂಗಸ್ಥಳದು ಎಲ್ಲ ನೀನೇ ಮಾಡುದುಂತಲ್ಲ ಒಂದು ಚಕ್ರ ಉಂಟಲ್ಲ ನಿನ್ನ ಉಂಟು ಒಂದು ಸೂಚನೆ ಕೊಡ್ತಿದ್ದ ಅದು ಕೆಲಸ ಮುಗಿ ಬರ್ತಿತ್ತಲ್ಲ. ಹೌದು, ಅಲ್ಲಿಗೆ ಅವನನ್ನು ಆಗ್ಲೇ ಕೊಲ್ಲಬಹುದಿತ್ತು. ನಮ್ಮ ಉದ್ದೇಶ 7 ಮಾಡಿದ್ದು ಯಾಕೆ ಈ ಸಲ 8 ಆಗಬೇಕಲ್ಲ. 8 ಆಗ್ಲಿಕ್ಕೆ 7 ಮಾಡಿ 8 ಆಗುವುದಕ್ಕಾಗಿ 7 ಮಾಡಿದ್ದು. ಹಾಗಾಗಿ 8 ದಿವಸ ಒಳಗಾಗಿ ಮುಗಿಸುತ್ತೇವೆ ನಾವು. ಆಟ ಮುಗಿನ ಮಾತೆರೆಗಳ ಸೊಲ್ಮೆಲು ನಮಸ್ಕಾರ.